ತೂನಾಡ್ದ ಲೋಕಮಾನದಿಗೆ ದೊತ್ತೊಂದಿನ ಒಂಜಿ ಕಲ ಪಿಲಿತ್ತ ನಲಿಕೆ ಪಿಲಿ ನಲಿಕೆದ ಪಂಥದ ಈ ಹೆಸರುಗನಿಕಲನ್ನು ಮಾತೇರಲ್ಲ ಸುರುಕಾದ ಮೋಕೆದ ಓಡಾಡಿ ಎದುಕೊಂಡಲೆ ಬಂದಲೆ ಈ ಒಂಜಿ ಪಂಥ ನುಂಡು ಮದಿನಕಲು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲಾ ಯುವ ಕಾಂಗ್ರೆಸ್ ಗುರುಕಾರಿ ಮಿತ್ರರ ಅಂಚನೆ ನಮ್ಮ ಟಿವಿ ಈ ಒಂಜಿ ಲೇಸ್ ಮಲ್ಪನಾಗ ಪಿರಾಡು ಸಹಕಾರ ಕೊಡ್ತಿನಕು ಸುಮಾರು ಜನರ ವಿಶೇಷವಾದ ನಮ್ಮೊಟ್ಟಿಗೆ ಪಂಚಿತಿನಕಲು ಏಸ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಚನೆ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಜನಪ್ರಿಯ ರೈಸ್ ಅಂಜನೆ ಡ್ರೀಮ್ ಕಿಚನ್ ಸಿಟಾಡೆಲ್ ಡೆವಲಪರ್ಸ್ ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಆಯ್ತಾ ಒಟ್ಟುಗು ಅರುಣ ಮಸಾಲ ಅಂಚನೆ KM ಪ್ರಾಪರ್ಟೀಸ್ ಮಕ್ಕಳೇ ಮಾತಿರಕಲ ಸ್ವಲ್ಪ ಸಂದಾದ ಬಂದಲೆ ಈ ಪಂಥದ ಕಲಕ್ ಇತ್ತ ಬರವಲೇರು ನಮ್ಮ ಜಿಲ್ಲೆದ ಕುಡಂಜಿ ಪುಗಾರ್ಥದ ಪಿಲಿನಲಿಕೆದ ಕೂಟ ಪೂರಲ್ದಪ್ಪನ ಜೋಕುಲು ಎದುಕೊಂಡಗ ಆ ಜೋಕುಲೇನು ಮಲ್ಲ ತಾಟಿದ ಒಟ್ಟು ಪಿಲಿನಲಿಕೆ ನಮ್ಮೊಂಜಿ ಊರ್ದ ಕಲೆ ಅವೇನು ನಮ್ಮ ಮಿಥುನ್ ರೈಕುಲು ನಾನು ದುಮ್ಮುಲ ಒರಿಪಾರ ತಗೊಂದುಲ್ಲೇರು ಎಂಗಳು ಪೋಯಿನ ವರ್ಷಲ ಪಿಲಿನಲಿಕೆ ಎಂಗಳು ಟೀಮ್ ಕೊರ್ದಿತ್ತು ಎಂಗಳ ಅಂಚೆ ಬಾರಿ ಭಂಗ ಬತ್ತಿತ್ತ ಎಂಗ್ಲಿಗೆ ಅವು ವರ್ಷನೇ ಎಂಗ್ಳು ಪ್ರೈಸ್ ಹಾಕೊಂಡಿತ್ತ ಅಂಡ ದಾದಾನ ಒಂಚೂರು ನೆಟ್ ಮಿಸ್ಟೇಕ್ ಇಡು ಅವು ಒಂಚೂರೊಂದು ಆದುಪ್ಪು ಐಟ್ ಅಂಡ ಈ ವರ್ಷ ಮಸ್ತ್ ಪ್ರಯತ್ನ ಬೈದ ಎಂಕುಲು ಪ್ರಯತ್ನ ಬರ್ತದ ಎಂಕುಲು ಈ ಕಾಂಪಿಟೇಷನ್ ಬೈದ ಎಂಕುಲು ಪಂಡ ಪುರಲ್ ದಪ್ಪನ ಜೋಕುಲು ಪಂಡ ಎಂಕುಲು ಅಪ್ಪೆನೆ ಮುಂದೆ ದುಂಬುದಿದ್ದು ಎಂಕುಲು ಒಂದು ಎಂಕುಲು ಪೂರೇ ಪ್ರತಿ ಒಂಜೆಕ್ಲು ಎಂಕುಲು ಅಪ್ಪೆನೆ ದುಂಬುದಿದ್ದು ಎಂಕುಲು ಪ್ರತಿ ಒಂಜಿಲ ಎಂಕುಲು ಓ ಕಾರ್ಯಕ್ರಮ ಎತ್ತನ ಅದರಿಂದ ದುಂಬುದಿದ್ದು ಎಂಕುಲು ಮಲ್ಪುಂಡು ಊದು ದೀಪನ ಪಂಡ ಊದು ದೀಪನ ಎಂಕಲ ಪುರಲ್ದ ಕ್ರಮ ಪಂಡ ದುಮ್ನ ನೀ ಟೈಮ್ ಕೇಂದ್ರ ಪುರಲ್ದು ಅಪ್ಪೆಡ ಅವೇ ಪ್ರಕಾರ ಇತ್ತ ಒಂದು ಟೈಮ್ ಪಂಡ್ಯಕ ಊದುಗುಂತನ ಎಂಚ ಪಂಡ ಫಸ್ಟ್ ನಮ್ಮ ಮಂಡ್ಯ ಪುರ ದೀವೋಡವಲು ಐಕೊಂಜಿ ಶೋಕದ ಪೂಜೆ ಪುರ ಲೋಪನ ಪುರ ಪತ್ತದು ಅಂಚ ಅಲ್ಪ ಪುರ ಕೈ ಮುಗಿದು ಐದು ಬೊಕ್ಕ ನಮ್ಮ ಊದುಗುಂತನ ಕ್ರಮ ಮಸ್ತ್ ಅಲ್ಪ ಪುರ ಆದ್ದು ಕ್ರಮ ದೇವರನ ಪುರ ಕ್ರಮ ಆದ ಬೊಕ್ಕ ಊದುಗುಂತಾರೆ ನಮ್ಮ ಪುರಲ್ದ ನೆಟ್ಟು ಅಂಚನೆ ಎಂಕುಲು ಪ್ರತಿ ವರ್ಷ ಅಂಚನೆ ಮಂತೊಂದುಲ್ಲ ಎಂಕುಲು ಒಂಜಿ 7 ವರ್ಷದ నుంచి ಎಂಕುಲು ಪಿಲಿ ಜಪಡೊಂದುಲ್ಲ ಪಂಡ ಯಾನ್ ಪಂಡೊಂಜಿಂದುಲ್ಲ ಪಂಡ ಎನ್ನ ಪಿರಾವುಡು ಎನ್ನ ಮಿಗ್ಗಿಯೇ ಮಸ್ತ್ ಬಂಗ ಬರೊಂದುಲ್ಲ ನೆಟ್ ಈ ನೆಟ್
ಅಂಚ 7 ವರ್ಷ ಎಂಗ್ಲು ಪುಟ್ನೇರು ದುಂಬೆದು ಪಿಲಿ ಉಂಡು ಪುಟ್ನೇರು ದುಂಬನ ಎಂಗ್ಲು ಪಪ್ಪನ ಎನ್ನ ಪಪ್ಪನಕುಲು ಉಪ್ಪುನಾನೇ ಪಣುವಂತೇರು ಪಿಲಿ ತರಿಸಾಡು ಅಂಚೆ ಎಂಕುಲು ಬುಡ್ನೆ ಎತ್ತೆ ಎಂಕ್ಲೆಗೆ ಬುದ್ಧಿ ತೇನೋದಕ್ಕಲ್ಲ ಎಂಗ್ಲು ಪಿಲಿ ತೂವೊಂದುಲ್ಲ ಪುರಲ್ದ ಇಟ್ಟು ದಾದ ಪಂಡ ಸ್ಟೆಪ್ಪು ಮಾತ್ರ ಮೇಯ್ನ್ ಬೊಕ್ಕ ಸಾಹಸ ಪೂರ ಇತ್ತೆ ಬತ್ತಿನ ಪೂರ ಸಾಹಸ ಪುರಲ್ದ ಸ್ಟೆಪ್ಪು ದೆಟ್ಟು ಪುರಲ್ದ ಸ್ಟೆಪ್ಪು ದೂರ ಇಜ್ಜೋಲ್ಲ ಪ್ರತಿ ಒಂಜಿ ಕಡೆ ಸ್ಟೆಪ್ಪುಡೆ ನಮ್ಮ ದುಂಬಿತ್ತಿನ ಪಿಲಿ ಸ್ಟೆಪ್ಪು ದಾನೆ ಇತ್ತೆ ಸಾಹಸ ಪೂರ ಇತ್ತೆ ಅಂದರೆ ನಮಗೆ ದಾದ ಪಂಡ ಪುರಲ್ದೆಟ್ಟು ಒಂಜಿ ಮೇಯ್ನ್ ಆದ ಸ್ಟೆಪ್ಪು ಮಾತ್ರ ಪಂಡ ಕುಲ್ದು ನಲಿಪು ನೆಟ್ಟಾಡು ಒಂತದು ನಲಿಪು ನೆಟ್ಟಾಡು 2ನೇ ಸ್ಟೆಪ್ ಆಡು 4ನೇ ಸ್ಟೆಪ್ ಆಡು 5ನೇ ಸ್ಟೆಪ್ ಆಡು ಪ್ರತಿ ಒಂಜಕ್ಲ ನಮ್ಮ ಆತ್ಮೀಯರು ನಲ್ಪೇರು ಭಾರಿ ಶೋಕು ನಲ್ತಿದ್ದೀರಿ ಸರ್ ಇಲ್ಲ ಪೋಯರ್ಸೆಲ್ಲ ಮಸ್ತ್ ಭಾರಿ ಶೋಕು ನಲ್ತಿದ್ದೀರಿ.
ಇತ್ತೆ ಬಂದ ಹೊಸ ಜೋಕ್ಲೆ ಸ್ಟೆಪ್ ಕಲ್ಪನ ಬಂದ ಇತ್ತೆ ದುಮ್ಮು ಕಲ್ತಿನ ನಕುಲು ಲೇರು ಎಂಗ್ಲೆಟ್ ಹಿರಿಯ ನಕುಲು ಅಕುಲು ಆ ಜೋಕ್ಲೆಗೆ ಸ್ಟಡಿ ಮಂತೊಂದು ಬೋಪೇರು ಪಂಡ ಕೆಲವು ಇತ್ತ ಇಂಚ ಬಂದ ಸ್ಟಡಿ ಬಂದು ಬೋಡು ಜೋಕ್ಲೆ ಇಂಚ ಬಂದ ಅವೇನು ತೂದೆ ಕಲ್ತೊಂದು ಬೋಪೇರು ದಾಲ ಒಂಜಿ ಪ್ರಾಬ್ಲಮ್ ಇದ್ದಾನೆ ಇತ್ತೆ ಬಂದ ಜೋಕ್ಲೆಗೆ ಹೋಗಿ ಪಿಲಿ ಪಂಡ ಭಾರಿ ಇಷ್ಟ ಇದು ದುಮ್ಮು ಎಂಗ್ಲಂಚನೆ ಜೋಕ್ಲು ಉಪ್ಪನ ಬಲ್ತೊಂದಿತ್ತ ಪಿಲಿ ತೀಯಾರೆ ಪಂಡ ಇಲ್ಲಲ್ಲಿ ಬಿಡೋದು ಜೇರಿ ಪಿಲಿ ತೀಯಾರೆ ಹಾಕೊಂದಿತ್ತೇರು ಅಣ್ಣ ಎಂಗ್ಲಂಚ ಇರ್ತಾನೆ ಪಿಲಿ ಬಂದ ಆತಿಷ್ಟ ಬೊಕ್ಕ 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 ಎಂಗ್ಲೆಲ್ಲ ಐತೆ ಅಭ್ಯಾಸ ಅದು ಒಂದು ಪಿಲಿತ್ತ ಇದು ನಮ್ಮಕ್ಲೆಲ್ಲ ಪಂಡ ಕಲ್ಪದಿಜೆ ಪನ ಅಂದೆಲ್ಲ ನಮ್ಮಕ್ಕ ಅವು ಸ್ಟೆಪ್ ಪಾಡೋಲಿ ಮಲ್ಲ ಒಂದು ಪಂಡ ತೂಂಡೆ ಅವು ನಮ್ಮ ಅಂಚ ಮೊಕ್ಲೆ ಜೋಕ್ಲೆ ಪಂಡ ಪಂಡ ಇತ್ತ ಇಂಜಿನಿಯರ್ ಸೇಸಪ್ಪನ್ನೇ ಬಂದುಲ್ಲೇರು ಬಾರಿ ಹಿರಿಯನ ಆರು ಪಂಡ ಜೋಕ್ಲೆ ಅಕ್ಲು ಸ್ಟೆಪ್ ಮೇಲೆ ಬೊಕ್ಕ ಹರೀಶ್ ಬಂದುಲ್ಲೆ ಕಲ್ಪ ಒಂದು ಬೋಪೇರು ಅಕ್ಲು ದುಂಬು ಪಿಲಿ ಪಾಡೊಂದಿನ ಅಕ್ಲು ಅಕ್ಲೆ ಒಂದು ಸಟ್ ಮಂತ್ ಒಂದು ಬೋಪೇರು ಅದು ಅಂದರೆ ಎಂಕುಲು ಪಂಡ ಜಾಸ್ತಿ ಪ್ರಾಕ್ಟೀಸ್ ಮನ್ಪುಜಿ ಎಂಕುಲು ಪಂಡ ಎಂಕುಲು ನಿಜವಾದ ಪಂಡ ಈ ಎಂಕುಲು ಈ ಸರಿದ ಒಂದು ಪ್ರೋಗ್ರಾಮ್ಗೂ ರಡ್ಡು ಸರಿ ಎಂಕುಲು ಟ್ರಯಲ್ ಮಲ್ದ ಆತೆ ರಡೇ ಸರಿ ಟ್ರಯಲ್ ಮಲ್ದಿನ ಒಂದು 5 ತಾರೀಖದಲ್ಲ ಶನಿವಾರ ರಡ್ಡು ದಿನ ಟ್ರಯಲ್ ಬಂದ ದಯಪಂಡ ಎಂಗ್ಲೇ ಪಂಡ ಎಂಗ್ಲ ಅಪ್ಪನ ಮೆತ್ತು ಧೈರ್ಯ ನಾನು ಬೊಕ್ಕ ನಮ್ಮ ಆತ್ಮೀಯರ ಮೆತ್ತು ಎಂಗ್ಲೇ ಧೈರ್ಯ ದಯಪಂಡ ಮಕ್ಕಳಿಗೆ ಒಂದು ಸ್ಟೆಪ್ಪು ಮಕ್ಕಳು ಮನ್ಪೇರು ಒಂದು ಕಾನ್ಫಿಡೆನ್ಸ್ ನಮಗೆ ಕೊಂಚ ವಿನ್ ಆಪಿಲಾಗ ಮನ್ಪೇರು ಒಂದು ಧೈರ್ಯ നിമിഷാണ് 15 നിമിഷാണ് 15 നിമിഷാണ്
ನಿಮಿಷ ಅಂಡ್ ನನ್ನ ಖಾಲಿ 3 ನಿಮಿಷ ಮಾತ್ರ. ಇಸರಿ ಎಂಗ್ಲು ಒಂಜಿ ಮಲ್ಲ ಸಮಸ್ಯೆ ದಾದ ಪಂಡ ಎಂಗ್ಲು ಒಂಜಿ ಮಿತ್ತುಡು ಒಂಜಿ ಮುಡಿ ಹಾಕ್ಯಾರ ಒಂಜಿ ಒಪ್ಸಿತ್ತಂಡು ಅಂಡ ದಾದ ಅನ್ಪುಂಡು ಪಂಡ ಮೊಕ್ಕಲು ಒಂಜಿ ಮುಡಿನ 11 ಪೋನಾಗ ಅವು ಲೂಸ್ ಆದ್ಬೋದು ಮಿತ್ತುಡು ಅವು ಒಂಜಿ ಮುಡಿ 11 ಪೋನ ಮೊಕ್ಕಲು ಬಲ್ಲಡು 19 ಅವು ಲೂಸ್ ಆನ್ ಅಂಚೆ ಮಿತ್ತುಡು ಹಾಕ್ಯಾರ ಒಂಚೂರು ಸಮಸ್ಯೆ ಅನ್ ನಾನು ಮಲ್ಲ ಜನ ತಿರ್ತರ ಎಡ್ಡೆ ರೀತಿಡೆ ಈಚೆ ಬಂದ್ಬಿಟ್ಟು ಎಡ್ಡೆ ರೀತಿಡೆ ಹಾಕಿದೆ ದಾಲ ಒಂಜಿ ಪ್ರಾಬ್ಲಮ್ ಇಜ್ಜಿ ಒಂಜಿ ಪೂತ ಮಡಕೆ ಹಾಕುನಾಡು ಆ ಟ್ರಸ್ಟ್ ಮಿತ್ರದ್ದು ಹಾಕುನಾಡು ಪ್ರತಿ ಒಂಜಿಲ್ಲ ಭಾರಿ ಶೋಕ್ ಮಂದಿ ಹೋಯ್ ವರ್ಷ ಲಂಚನ ಎಂಗ್ಲು ಭಾರಿ ಶೋಕ್ ಮಂತಿತ್ತ ಭಾರಿ ಶೋಕ್ ಬಂದು ಎಡ್ಡೆ ಆದಿತ್ತಂಡು ಅಂಡೆಲ್ಲ ಒಂಜೊಂಜಿ ಕೂಜಲ್ದ ನೆಟ್ಟು ಒಂದು ಚುಚ್ಚೂರು ದಾದ ಜಡ್ಜಿನಕ್ಲ ಮಿತ್ತು ಡಿಪೆಂಡ್ ಅವು ಅಕ್ಲು ದಾದ ಒಂದ್ಪೇರ ಅಂಚೆ ತೀರ್ಪು ಅಂಚವು ಎಂಗ್ಲದಲ್ಲ ಬೇಜಾರ್ಜಿ ಅಂಡ್ ಇಸರಿ ಒಂಜಿ ಕಾನ್ಫಿಡೆನ್ಸ್ ಇತ್ತು ಇಸರಿ ಎಂಗುಲು ಮಲ್ಪ ಅಂದೆ ಬರ್ಪಿ ಸರ್ತಿ ಎಂಗುಲು 100% ಮಿತ್ತಿರು ಹಾಕುವ ಪ್ರಯತ್ನ ಎಂಗುಲು ಮಸ್ತ್ ಮನ್ಪು ಈ ಸರಿ ಬರ್ಪಿ ವರ್ಷ 100% ಹಾಕುವ ಕೇರಿದ ಭರವಸೆಯ ಮಾತು. ಈ ಕಾರ್ಯಕ್ರಮಕ್ಕೂ ಪಂಡ ಪೂರ ರೆಗ್ಲ ನಮ್ಮ ಟಿ ವಿ ದಕ್ಕಲಾಡಿ ಪೂರ ರೆಗ್ಲ ಮಿಥುನ್ ರೈಕ್ಲೆ ಫಸ್ಟ್ ಎಂಕ್ಲು ಮಿಥುನ್ ರೈಕ್ಲೆಗೆ ಎಂಕ್ಲು ಒಂಜಿಂದು ಮನ್ಪದ ಪಂಡ ಆರು ಈ ಪಿಲಿನಲಿಕೆದ ಕಲೆನ ಆರು ಒರಿಪ ಒಂದುಲ್ಲೆ ಅರೆಗೆ ಮಸ್ತ್ ಎಂಕ್ಲನ ಸೊಲ್ಮೇಲು ದಯ ಪಂಡ ಆರು ಈ ಎಲ್ಲಿ ಇತ್ತೆ ಪೂರ ಮದಪ್ಪನಂಚಿನ ಟೈಮ್ ಕೂಡ ಆರನ್ನೇನು ಮುಂದುವರಿಸ ಒಂದುಲ್ಲೇರು ಪೂರ ಮದತ್ತೊಂದುಲ್ಲೆ ನಾನೇನೇನು ಆರೊಂಜಿ ಎಂಚಿನಲ್ಲ ಒಂಜಿ ಎಡ್ಡೆ ನೆಟ್ಟಾರು ಮುಂದುವರಿಸ ಒಂದುಲ್ಲೇರು ಅಂಚದ ಅರೆಗೆ ಒಂಜಿ ಎಂಕ್ಲ ಮಸ್ತ್ ಸೊಲ್ಮೇಲು ಪೂರ ಎಂಗ್ಲ ತಂಡದ ಪರವಾದ ಸೊಲ್ಮೇಲೆ ಬೊಕ್ಕ ನಮಕ್ ಏರ್ ಪೂರ ಸಹಕಾರ ಮಂದಿರು ಅಕ್ಲೆ ಪೂರ ನಮ್ಮ ಪರವಾದ
ಭಾರಿ ಮಸ್ತ್ ಸ್ವಲ್ಪ ಎಂಗ್ಲೊಂದು ಮಂತೊಂದು ಲಕ್ಲೇನು ಪ್ರತಿಯೊಂದು ವಿಷಯ ಅಲ್ಲ ಏರ್ ಪಿಲಿ ನಲ್ತಿನಕ್ಲಾಡಿ ಪೇಂಟಿಂಗ್ ದಕ್ಲಾಡಿ ಮಂಡೆ ಮಂತಿನಕ್ಲಾಡಿ ಪೂರ ಟೈಲರ್ ಆಡಿ ಪ್ರತಿ ಒಂಜಿ ನಮ್ಮ ಏರ್ ಪೂರ ಜವನಿಯರು ನಮಗೆ ಸಹಕಾರ ಮಾಡಿದ್ರು ಪೂರೇರೆಲ್ಲ ನಮ್ಮ ಒಂಜಿ ಕೃತಜ್ಞತೆ ಆಗ್ಬೇಕು. ಸಂತೋಷ್ ಸರ್ ಈ ಕೂಟದ ಗುರುಕಾರ ವೇದಿಕೆ ಬರೋಡು ಅಕಲೇನೆ ಮಾನಾದಿಗೆದ ಒಟ್ಟಿಗೆ ಎದುಕಂಡ್ರೆ ಮಿಥುನ್ ರೈ ಬಕ್ಕ ನಮ್ಮ ಟಿವಿದ ಗುರುಕಾರೆ ಡಾಕ್ಟರ್ ಶಿವಶರಣ ಚಿತ್ರ ಬರೋಡು. ವಾದ್ಯ ತಾಸೆ ದಕಲು ಮಾತೆರ ತುಳುನಾಡದ ತುತ್ತೈತೆ ತೋಟಕ್ಕೆ ಬೈದಾರೆ ಮಂಡೆಗೆ ಮುಂಡಾಸೆ ಅಂಚನೆ ಬಾರಿ ಪೊರ್ಲದ ತುತ್ತೈತೋಡು ಬೈದಾರೆ ಕುಡಂಜಿ ವಿಷಯ ಸತ್ಯ ಬಂದ್ಬಿಡು ಯಾನು ದಲ 7 ವರ್ಷ ಮುಟ್ಟಲ ಪೀಲಿ ತಯ್ಯಸ ತೂನಗ ಪೋಡಿ ಅಂತೆ ಅಣ್ಣ ಮೂಲಂಜಿ ಬಾಲ ರಡ್ಡರೆ ವರ್ಷದ ಬಾಲ ತಿಳಿ ನಲ್ತ ಒಂದು ಆ ಬಾಲೆ ಅವರ ದೈದ ಬರೋಡು ಬಾಲ ಪುದರೇನು ಸಮಿತ್ ರಾಜ್ಗೆ ಒಂದು ರೌಂಡ್ ಆಫ್ ಹ್ಯೂಜ್ ಅಪ್ಲಾಸ್. ರಡ್ಡರೆ ವರ್ಷಕ್ಕೆ ನಡ್ತೊಂದಿತ್ತು ಗೊತ್ತಿದ್ದಿ ಭಾರಿ ಶೋಕ್ ನಲ್ತೋತಿಲ್ಲಿ ಈ ತಂಡದ ಡ್ಯಾನ್ಸ್ ಏನು ಲಾಸ್ಟ್ ಪೋಯ್ ವರ್ಷ ತೂದಿತ್ತೆ ನಾನು ಬಟ್ ಪೋಯ್ ವರ್ಷ ಈ ವರ್ಷ ಹೋಗಲ ಹ್ಯೂಜ್ ಡಿಫರೆನ್ಸ್. ಟೀಮ್ ಕೋಆರ್ಡಿನೇಷನ್ ವಾಸ್ ಜಸ್ಟ್ ಫ್ಯಾಂಟಾಸ್ಟಿಕ್. ಪಿಲಿ ನಲ್ಕೆದ ಕಾಂಪಿಟೇಷನ್ ಬಂದಿಜ್ಜಿ ಒಂದು ಆ್ಯಕ್ಚುಲಿ ಹೊಸ ಲೇಸ್ ಒಂದು ಒಂದಕ್ಕೆ ಸೆಟ್ ಆಯಾರ ಒಂಜಿ 2-3 ವರ್ಷ ತಾಗೊಂಡೆ ನೆಲೆಕೋಡು ಮೊಕಲ್ ಮಾತ್ರ ಬೇಗ ಸೆಟ್ ಆದೇರು. ಆ ಕಪ್ಪು ಪಿಲಿ ಎಂಕ ಮೇಯ್ಟ್ ಸ್ಪ್ರಿಂಗ್ ಉಂಡ ಅತ ಮನುಷ್ಯನ ಗೊತ್ತಾಗಿತ್ತು. ಪ್ರತಿಯೊಂದು ಸಮ ಸಾಲ್ಟ್ ಕೊಂಚ ಕ್ಯಾಲ್ಕುಲೇಷನ್ ಪುಡಿ ಈತ ಹೈಟ್ ಹಿಡಿತಾನೆ ಈತ ಹಾಕೋಡು ಒಂದು ಅವು ಹುಲ್ಲ ಇಜ್ಜಂದ್ರೆ ಸ್ಟ್ರೈಟ್ ಹಾಕೊಂದೇನ ಇಟ್ಸ್ ಅ ವೆರಿ ರಿಸ್ಕಿ ಜಂಪ್. ಹ್ಯಾಟ್ಸ್ ಆಫ್. ಕುಡಂಜಿ ಖುಷಿ ಏನಿಟ್ಟು ಜಂಡೆ ಬೀಜ ಏನ ಬಿಟ್ಟು ಏನ್ ಲೆಕ್ಕ ಫಸ್ಟ್ ಟೈಮ್ ತೂಯಿನಿ ಜಂಡೆ ಬೀಜ ಏನ ಆಸಮ್ ಈಗ ಮಾತಾಡಿರಲ್ಲ ನಿಜವಾದ ಖುಷಿ ಐತಿ ತಾಸದ ಕುಲ್ಲ ನಿಜವಾದ ಎಡ್ಡೆ ಟೀಮು ಯಾನ ಪೋಯ್ ಸರ್ತಿ ಪಿಲ್ಲಿನಲ್ಕೆಗೆ ಬತ್ತಿದ್ದೆ ಈ ತಾಸದ ಪೆಟ್ಟು ತೂದು ಯಾನ ಉಪ್ಪಿಟ್ಟು ಪಿಕ್ಚರ್ಗೆ ಒಂಜಿ ಪದ್ಯೋಗ ಬಜ್ಜಿ ತಾಸದ ಪೆಟ್ಟು ಅವಲ ಮೂಲೆ ತೂಯಿನ ಈ ಲೇಸಿಡ್ ತೂಯಿನ ತಾಸದ ಕುಲ್ಲ ಲೆತ್ತು ರೆಕಾರ್ಡ್ ಮಾಡ್ತಿದ್ದೆ ನಿರ್ದುಂಬು ಜೋಗ್ ಇಡ್ ಯೂಸ್ ಮಾಡ್ತಿದ್ದೆ ತಾಸೇನು ಬೊಕ್ಕ ಉಪ್ಪಿಟ್ಟು ಒಂದೇ ಇಡೇ ಬತ್ತಿನ ತಾಸದ ಹಾಕಲೇನು ಲೆತ್ತಿದ್ದು ರೆಕಾರ್ಡ್ ಮಾಡ್ತಿದ್ದೆ. ಐ ಥಿಂಕ್ ಆ ಸಾಂಗ್ ಯೋಚನೆ ಮಾಡಬೇಡ ಅನ್ನೋ ಸಾಂಗ್ ಐ ಥಿಂಕ್ ದಟ್ ಪಿಕ್ಚರ್ ಟು ವೆರಿ ಗುಡ್. ಹೋಲ್ ಟೀಮ್ ಕೋಆರ್ಡಿನೇಷನ್ ಏನ ಲೆಕ್ಕೋಡು ಎಂಕ್ ಪರ್ಸನಲಿ ಬಂದ್ಬಿಟ್ಟು ಹೆಂಗೆ ಮಸ್ತ್ ಖುಷಿ ದಟ್ಸ್ ಆಲ್. ಸಲ್ಮಲು ಗುರುವಣ್ಣ ಆಯ್ತಾ ಮಕ್ಕಳ ಏತ್ ವರ್ಷದ ಇಂಜಿನಿಗಳು ಪಾಡೊಂದುಲ್ಲಾರ ಪೆಲ್ಲಿ ಬೊಕ್ಕ ಏತ್ ಜನ ಉಲ್ಲೇರಿ ಎಲ್ಲಿಯ ಬಾಜಿ ಎಲ್ಲಿಯ ಬಾಲ ಹಿಡ್ದುಂಡು ಮಲ್ಲ ಪ್ರಾಯದರ್ಲ ತುಯ್ಯಾನು ಪೊಲವಿ ಕ್ಷೇತ್ರ ಸಾಧಾರಣ ಒಂಜಿ ದಾಲ ಒಂಜಿ ಪೊಂಜೋಲೆಗೆ ಅವಡ ಅಂಚಿನ ಪ್ರಾಬ್ಲಮ್ ಆಂಡ ಫಸ್ಟ್ ಒಂಜಿ ಪನ್ಪೇರು ಬಂಜಿನಾಲ ದುಪ್ಪುಳಗನೆ ಪನ್ಪೇರು ಪರಕ್ಕೆ ಆನ ಬಾಲ ಆದ ಪೊಟ್ಟುಂಡ ಯಾನ ರೂಮುಲು ಪಿಲಿ ಪಾಡ್ಪಾವೆ ಅಂದು
ಅಂಚ ಹೀಗೆ ರೆಡಿ ಅದು ಒಂದು 2 ವರ್ಷ 3 ವರ್ಷ ಆವಾಡು ಅಂಚ ಇಂಚ ಕಾತದೆ ಅದು ಎಲ್ಲಿ ಹಾಕಲು ಇಂಟ್ರೆಸ್ಟ್ ಇತ್ತಿನಕಲು ಹಾಕಲು ಬೇಗ ಬರ್ತದೆ ಪಿಲಿ ಪಾಡು ಪಾಡು ಅಂದು ಅಂಚ ಪೊಳಲಿ ಕ್ಷೇತ್ರ ಒಂದುಂಡು ಅಂಚ ಮಕ್ಕಳು ಪೂರ ಇನ್ ತೂದು ಆ ಮಕ್ಕಳನ್ನ ನಲ್ತದು ಇಂಚ ಎಲ್ಲೆಡೆ ದುಮ್ಮರೊಂದುಲ್ಲೇರು ಮತ್ತೆ ತೀರ್ಪುಗಳನ್ನ ಚಿನ್ನ ಪೊತ್ತು ಸುರುಕು ಪೇಜವರು ಎರಿಗಿಂಚಾడు ನಮ್ಮ ಗುರುವಣಿ ಪಂಡಿಲಕ್ಕನೆ ಇಂಚಿತ್ತಿನ ಸಾರ ಅನ್ಯನ ಪುಡುದು ಬರಡ ಬಂದು ಯಾನು ನೆನಪು ಮಾಡ್ತಂದಿಲ್ಲ ಅನ್ಯನ ತಾಸದ ತುಳುನಾಡದ ತುಳು ಬದುಕಿರು ಒರಿಪುನ ಚಿತ್ರ ಅನ್ಯನ್ನೇ ಇನಿಕ್ಕೆ ಪೆರ್ಮೆದ ತಾಸದಾರು ಬೊಕ್ಕ ನನೊಂಜಿ ಬ್ಲ್ಯಾಕ್ ಟೈಗರ್ ಕಪ್ಪು ಬಿಲಿ ಸೂಪರ್ ಪಾತೆರ್ ರಜ್ಜಿ ಈರ್ನ ಪ್ರತಿ ಸ್ಟಂಟ್ಲಂಡತೆ ಪಾತೆರಿ ರಜ್ಜಿ ಬೊಕ್ಕ ಬಾಲೆಗೆ ತೊಟ್ಟಿಲ್ಲ ಕನದರದ ನಂದಾಪು ಆ ಬಾಲ್ಯ ತೂನಾಗ ತೊಟ್ಟಿಲ್ಲ ಒಟ್ಟು 19 ತರಿಂದ ಆಪುನು ಒಟ್ಟುಗು ಇಡೀ ಅಕಲ್ನ ಕಾಂಬಿನೇಷನ್ಸ್ ಎರ್ದಕ್ಕ ಕಲರ್ ಎರ್ದಕ್ಕ ಆ ಫ್ರೆಶ್ನೆಸ್ ಮಾತ ಪ್ರತಿ ಒಂಜಿಲ ಒಂಜಿ ಅಂಚತ್ತು ಇಂಚತ್ತು ಪಂಡ್ರಜ್ಜಿ ಪ್ರತಿ ಒಂಜಿಲ ವಿಶೇಷವಾದುಂಡು ನನೊಂಜಿ ಅಕಲ್ನ ದುತ್ತೈತ ಪೊಳಳಿದಕಲ್ನ ಈರು ಪಂಡಾರ್ ನವೀನರ ಸುರುಟೆ ಪಂಡಾರ್ ಆ ಒಂಜಿ ಬೊಲ್ದು ವೇಸ್ಟಿ ಬೊಲ್ದು ಅಂಗಿ ತರಕೊಂಜಿ ಮುಂಡಾಸೆ ಅದ್ಭುತ ಒಟ್ಟು ಪನ್ಪುಣಂದಾಂಡ ಅದ್ಭುತವಾದ ಒಂಜಿ ಕಾನ್ಸೆಪ್ಟ್ ನನೊಂಜಿ ವಿಶೇಷ ಪಂಡ್ರಾನು ಇಚ್ಛೆ ಪಡೊಂದುಲ್ಲ ದುಂಬು ಬಾರಿ ಪಿರಾಕಡೆ ಪೊಳಳಿಡ್ ಒಂಜಿ ಭಟ್ರು ಒಂಜಿ ಪಿಲಿ ಪಾಡೊಂದುತ್ತೇರ್ ಗುರುಕುಲಾದುತ್ತೇರ್ ಅಣ್ಣನ್ನ ನೆನಪುಂಡ ಬಾರಿ ಪಿರಾಕಡೆ ಅದೇ ಅಂದು ಇನಿ ಒಂಜಿ ನಮ್ಮ ಭಟ್ರು ನಮ್ಮೊಟ್ಟಿಗೆ ಪಿಲಿತ ತೀರ್ಪುಗಾರ ಆದಲ್ಲೇರು ನಮ್ಮ ವೆಂಕಟೇಶ್ ಪಾವಂಜೆ ಅಂಚಿತ್ತಿನ ಒಂಜಿ ಭಟ್ರಲ ಒಂಜಿ ಗುರುಕುಲಾದಿತ್ತಿನ ಬಾರಿ ಪಿರಕಡೆ ತೂತಿ ನೆನಪು ಎಂಚಿಲ್ಲ ಅವಡು ಸೂಪರ್ ಮಿಥುನ್ ಎರಿಗಿಂಚಾడు ಓಂ ಶ್ರೀ ಮಂಜುನಾಥಾಯ ನಮ ನಿಜವಾದ್ಲ ಒಂದು ಪುರಲ್ದಪ್ಪನ ಜೋಕುಲು ಇಂಚ ನಲಿಪೋಡಂಡ ನಿಜವಾದ್ಲ ಈ ಮಕ್ಕಳು ಪುರಲ್ದಪ್ಪನ ಜೋಕುಲು ಸುರುಡ್ದು ತಂಡದ ಗುರ್ಕರರು ಪಾತರುನೇ ಇಜ್ಜಿ ಬಂಡರು ಅದಕ್ಕೆ ಒತ್ತಾಯ ಮಲ್ಪು ಜನ ಪಾತರ ಜೋರಾನ ಚಪ್ಪಲ ಸಂತೋಷರದು ಅಂಚನೆ ಸುರುತು ಲಾಟೆಡಿ ಮೆರವಣಿಗೆ ಬರೆದೊಂದಿತ್ತಿನ ರೀತಿ ಬಾರಿ ಪೊರ್ಲುಡೆ ವಿಭಿನ್ನವಾದ ತಂಡು ಐದು ಪಕ್ಕ ಜಂಡ ಬೀಜಾಯನ ಗುರುವನ್ನೇ ಬಣ್ಣಲೆಗನೆ ಜಂಡ ಬೀಜಾಯನ ರೀತಿ ಇನಿತ 7 ತಂಡಡ್ಲ ಪೂರ ಜಂಡ ಬೀಜ ಅದೇರಿ ಅಂಡ್ ಅರ್ನಲೆಕ ಅಡ್ಡ ಗಿಡ್ಡ ಜಂಡ ಏರ್ಲ ಬೀದಿದ್ದೇರಿ ఒక ಪಿರೊಂಜಂಚಿನ ಬಂಡ ಲಿಂಬೆ ಪುಲಿನ ಬಾಡಿದಿದ್ದು ಎಕ್ಕಡೆ ಅದ್ದೆ ಬಾಡಿದಲ್ಲಕ್ಕುಲ್ಲ ಬೈದೇರಿ ಅಣ್ಣ ಮೆಕ್ಕಲ್ನ ಸಾಧಾರಣ ಕಡೆ ಮುಟ್ಟಾಲ ಪೂರ್ಜದ ಬಾಯ್ಡ ಲಿಂಬೆ ಪುಳಿ ಇತ್ತಿನ ಎಂಕ್ಲು ತೂತಿನ ವಿಷಯ ಅಂಚನೆ ತಾಸೆ ತಾಲ ಪವಡಿದ್ದಿಜ್ಜಿ ಪೋಯ್ಸತಿ ತಾಸೆಗೆ ಅಕ್ಲೆಗೆ ಪ್ರೈಸ್ ತೆಗ್ದೀನಿ ಅನ್ಯನ ಅಕ್ಲೆಗೆ ಎಂದತ್ತು ತಾಸೆ ಅಡಿಸತ್ತಿ ವಿಶೇಷ ಎಂತ ಬಂಡ ಒಂದು 7 ತಂಡ ಅತ್ತಿ ನನ್ನ ನೂತನ ಪಿಲಿತ ತಂಡ ಬರ್ತನಲ್ಲ ಆ ಪೌಲ ಮೂಜಿ ಪೌಲ ನಾಲ್ ಪೌಲ ಐನಕ್ಕೆ ಬೊಟ್ಟು ದಿನ ರೀತಿ ಒಂದು ಫಸ್ಟ್ ಟೈಮ್ ಬೊಟ್ಟುನ ಇಂದು ಪ್ರವೇಶವಾದ ಬೊಟ್ಟು ದಿನ ಒಂದು ಬಾರಿ ಬಂಗೋಲ್ಲ ಬೊಟ್ಟಾರ ತಾಸೆ ದಕ್ಲೆಗೆ ವಿಶುದ್ಧವಾದ ಅಂಚಿನ ಒಂದು ಧನ್ಯವಾದ ಅಂಚನೆ ಕಪ್ಪು ಬಿಲಿ ಸುರುವೆ ಪೊಲಲಿದಕ್ಕೂ ಬಂದಾಗ ಗುರುವಣ್ಣ ಸುರುವೆ ಬಂದಾಗ ತೂಂದಿತ್ತೇರಿ ಓಲ್ಲ ಮಿತ್ತುಪೋಯರ ಸಾಧ್ಯತೆ ಉಂಡಂದ್ ಯಾನೆಂಡ ಮಿತ್ತಿರ್ದಲಾಗಿವರೆಂದು ಆತೊರ್ತುಗೆ ನಮ್ಮ ಜವಾನಿಯರು ಬಂಡರು ಮಿತ್ತುಪೋಯರ ಓಲ ಸಾಧ್ಯತೆ ಇಜ್ಜಿಂದು ಆ ಏತು ಪಕ್ಕ ಕಮ್ಮ ಮಿತ್ತಾರ್ದಿಂದ ನಾವು ಏರೆಗ್ಲೆ ಗೊತ್ತಿಜ್ಜಿ ಆ ಖಾಲಿ ಕಸರತ್ಲತ್ತು ಆನ ನಲಿಕೆಲ ಬಾರಿ ಎಡ್ಡತ್ತು ಬಂದ ನಿಚ್ಚ ಪಡ್ಪ ಓವರ್ ಪರ್ಫಾರ್ಮೆನ್ಸ್ ಬಾರಿ ಬರಲಾತುಂಡು ಸ್ವಲ್ಪ ಐತೆ ವೆಂಕಟೇಶ್ ಭಟ್ ಸಂಪ್ರದಾಯ ಪಂಡದ ಅಂಡ ದಾದ ಅಂದು ಪಂಡದು ಈ ಟೀಮ್ ನಮ್ಮ ಕಲ್ಪೊಡೆತ್ತಿನ ತಾಸೇರ್ದು ಬತ್ತಿನ ಪಿಲಿ ನಲಿಪುಣ ಪೌಲರ್ದು ಬತ್ತಿನ ಪ್ರತಿ ಒಂಜಿ ಆ ಎಲ್ಲೆ ಪಿಲಿಕುಲು ಬಂಡ ಇತ್ತ ಪುಟ್ಟಿನ ಪಿಲಿಕುಲಿಂದ ಏನು ನೋಡು ಆ ನಮನದ ಪಿಲಿಕುಲು ಬೊಕ್ಕ ತಾಸೆದ ಮಟ್ಟಕ್ಕೆ ತಾಸೆದ ಹಾಕಲು ಸರಿತಂಡ ಪಿಲಿ ನಲಿಪುಡು ಬಂದ್ಮಣ ಗ್ಯಾರಂಟಿ ಆ ತಾಸೆ ಕಡೆ ಬಂದ ಬೊಟ್ನಾಗನೆ ಇಂಚಿನ ಪೌಲನ್ ಮಾತ ತಾಸೆದ ಹಾಕಲು ಬೊಟ್ಟುದ್ದೇರು ಒಂದು ಬಾರಿ ಎಡ್ಡೆ ತಾಸೆದ ಹಾಕಲು ತೋಜ್ ಯಾಕಡೆ ಮಿತ್ತೊಂದು ರೈಡ್ ಯಾಕಡೆ ಬೊಟ್ಟೊಂದು ಪುಣನೆ ಯಾಕಡೆ ಮಲ್ತೊಂದು ಗೊಬ್ಬೊಂದು ಪುಣನೆ ಪಂಡೆಯಾನೆ ಅದ್ಭುತ ಆತಂಡ ಸೋಕ್ ಆತಂಡ ಫಸ್ಟ್ ಕ್ಲಾಸ್ ದಾಲ ಪಾತೆರಜಿ ಸಂಪ್ರದಾಯದ ಪಿಲಿಕುಲೇನು ಪಿತುಂಡ್ರ ಎಂಚಿನ ಬಿಂಬಿಸಾದೇರ ಅಂಚನೆಗಳು ತಾಸೆರ್ದು ಬತ್ತಿನ ಪಿಲಿರ್ದು ಬತ್ತಿನ ಕುಣಿತ ಪೌಲ ಪ್ರತಿ ಒಂಜನ್ನ ಬಾರಿ ಪೊರ್ಲು ಮಾಡ್ತಾರೆ ಬಾರಿ ಖುಷಿ ಆಗ್ತದೆ ಇರಿತ್ತ ಈ ಗೆದ್ದಾಗ ತೊಂದಲ ಮಾತ್ರೆಗಳ ಸ್ವಲ್ಪ